Hello guys, Gulkam. Hello everyone, Mata Kleina Namaskara. Welcome back to my YouTube channel Vlog with Dikshita. Eat गलीज आज मुल्दाद कुल्लल मुल कारे कारे ना लग रहा है टेंपल पोई पड़ता है 6 o'clock आउला एर We have to go to temple, so we have to wake up. Otherwise, we are not going to go. But still, we are late because when we wake up, we saw so many cheaties in our room. चीटीज पंडा एंड्स एंगल अवश्य तुले माता मंजल पारदा ये नहीं दिखा मैंने जूम किया था मोल माता क्लीन मालते देखल अवश्य रे बोर्डू अंचा इतना कहाने कहाने लगते थे पिताड़ते इनको पोल बक्का दादा पुंटू का यार निकले बक्का तो जाए दादा रम दादा मत पो दूर पोंदला दादा ये उम्मील ये पिजिन ಈ ಕಾಂಡ ವಾವ್ ಸೂಪರ್ ಓಲ್ ಕಾಡಿಡ್ ಬತ್ ಕುಲ್ದ ಬಂದವರ ಫಿಲಂ Tolerena. ವಿಚ್ ಟೆಂಪಲ್ ಇಸ್ ದಟ್ So it's day 4. Naam? Day 4. Hi guys, my name is Purnima and this is our day 4 for Freedomers and we are going to Karikanna temple which is on mountain. So this will be a new experience for us. ಇಂಕಲು ಕರಿಕನ್ನ ಟೆಂಪಲ್ ಬಂದದ Namma. ಕರಿಕನಮ್ಮ yang ಕರೆಕ್ಟ್ ಆಯ್ತಾ ಪುದರ್ ತೂತಿಜಿ ತುಬಕ ಪನ್ಪ ಸೊ ಇಂಕಲು ಒಂತ ಟ್ರೆಕ್ಕಿಂಗ್ ಉಡ್ನಾಣ है ना थोड़ा ट्रेकिंग है इसमें ಸ್ವಲ್ಪ ಅಂಚ ಅಡೆ ಪೋಂದುಲ್ಲ ಅವು ಹುಪ್ಪುನು ಹೊನ್ನ ವರ್ಡ್ ಇಂಗ್ಲೆಗ್ಲ ಗೊತ್ತುಜಿ ಫಸ್ಟ್ ಟೈಮ್ ಪೋಂದಿಪ್ಪುನು ಲೈಕ್ ಇಂಚ ಪ್ಲೇಸ್ ಉಂಡು ಪಂದ್ಲ ಗೊತ್ತುಜಿ ತೂದು ಪಕ್ಕ ಪನ್ಪೆ ಲೈಕ್ ವಿಡಿಯೋ ತೂ ಒಂದು ಪ್ಲೇ ಗೊತ್ತಾಗ್ತು ನಿಕ್ಲಿ How are you? और सब मिले सकते हैं आयन गड़ी वी कैन टेल देम नो हेलो आयन हम जा रहे हैं आज हम लोग मंदिर ಮುಲ್ತೂರ್ದು 5 to 6 ಕಿಲೋಮೀಟರ್ಸ್ ಉಂಟಿಗೆ ಸೊ ಇಂಕೊಲು ಆಟೋಡ್ ಪೋಂದಿಲ್ಲ ಇಂಕೊಲು ಒಂಜಿ ಆಟೋ ಹಾಕಲು ಒಂಜಿ ಆಟೋಡ್ ಉಲ್ಲೆದ I want to go. ಮುಲ್ಪ ಒಂಜಿ ಉಗ್ಗೆಲುಂಡ್ಗೆ ಒಂದೆತ ನೀರು ಕಮ್ಮಿ ಆಪುಜಿಗೆ ಒಂದೆತ ನೀರು ಏಪಗ್ಲ ಕಮ್ಮಿ ಆಪುಜಿಗೆ ಎಂಕೊಲು ಉಲಾಯ್ ಬೋದು ಬತ್ತ ಮುಲ್ಪ ಬಾಯ್ಸ್ ನಕ್ಲೆಗ್ ನಮ್ಮ ಧರ್ಮಸ್ಥಳ ಎಂಚೋಣ ಅಂಚೆನೆ ಬಾಯ್ಸ್ ನಕ್ಲೆಗ್ ದಾದ ಪಂಡ ಶರ್ಟ್ ಮಾತ ಪಾಡ್ರೆ ಇಜ್ಜಿ ಬನಿಯನ್ಲ ಪಾಡ್ರೆ ಇಜ್ಜಿ ಅಂಚೆನೆ ಪೋರೆ ಬಕ್ಕ ಮುಲ್ಪದ ಐ ಮೀನ್ ಮುಲ್ಪದ ದಾದ ಒಂದು ಬೇರೆ ಸ್ಪೆಷಾಲಿಟಿ ಪಣ ಉಂದೆ ಇಂಚ ದಾದ ಆಯ್ನಿನ್ ಪಂಡ ದೇವಸ್ಥಾನಗೆ ಶರಾವತಿ ನದಿ ಉಂಡತ ಐತ ದೇವಿನ ಶಿಲೆ ಶರಾವತಿ ನದಿ ಇಟ್ಟು ಇತ್ತಿನ್ಗೆ ಮಿಡಲ್ಡ್ ಸೊ ಅಲ್ಪ ಕೆಲವು ರಾಕ್ಷಸ ಐ ಮೀನ್ ರಡ್ಡ್ ರಾಕ್ಷಸರು ಬತ್ತದು ದೇವಿನೊಟ್ಟಿಗೂ ಇಂಚ ಐ ಮೀನ್ ಆ ಕಲ್ಲ ನಡುಟೆ ಒಂಜಿ ಯುದ್ಧ ಅದು ಅಂಚ ಅಲ್ತಾ ಇಬಕ್ಕ ಮಸ್ತ್ ಮಾತಾ ಅಲ್ಪ ಅಪಣ ಅಲ್ಪದಕ್ಕುಲ್ ಮಾತಾ ಪೂಜೆ ಮಲ್ತದು ದೇವಿಗೆ ಪಿರಾ ವಾಪಸ್ ಬರ್ಪಿಲಕ ಮಲ್ತಿಬಕ ಮುಲ್ಪ ಈ ಪ್ಲೇಸ್ ಇರುತ್ತೆ ಕರಿಕಾನ ಟೆಂಪಲ್ ಉಂಡತ ಒಂದು ಹೊನ್ನಾವರ ಡಿಪ್ಪುನು ಮುಲ್ಪ ಬತ್ತದು ತಿರ್ತಿರ್ದು ಅವಾದೆ ಉದ್ಭವ ಆತಿಂಗೆ
ಅಲ್ಪ ಪ್ರದಕ್ಷಿಣೆ ಪಾಡರೆಗ್ಲ ಒಂದು ಪಣ ಜಾಗ ಇಜ್ಜಿ ಸೊ ಮೊಕುಲ್ ಮತ್ತೆ ದಾದ ಮಲ್ತೇರು ಪ್ರದಕ್ಷಿಣೆ ಪಾಡ್ರೆಗೋಸ್ಕರ ಅಲ್ಪ ಒಂದು ಕಲ್ಲಿಪ್ಪುನೇನು ಐ ಮೀನ್ ದೆಪ್ಪರೆ ತೂಯರಿಗೆ ಸೊ ಆ ಟೈಮಡು ಆ ಕಲ್ಲಿಡ್ದೆ ಬಂಡೆ ಕಲ್ಲಿಡ್ದು ನೆತ್ತೆರ್ ಬರ್ರೆ ಸುರುವಾಂಡಿಗೆ ಅಂಚ ಮೊಕ್ಕುಲಿತ್ತ ಪನ್ಪಿನಿದಾದ ಪಂಡ ಆ ದೇವೇರ್ನ ದೇವಿನ ಶರೀರ ಇಡೀ ಮಾತ ಕೋಡಿಲ ಸ್ಪ್ರೆಡ್ ಆತುಂಡು ಇಂಕುಲ್ ದಾಲ ಮಲ್ಪರ ಅಪ್ಪುಜಿ ಈ ದೇವಸ್ಥಾನದ ಪನ್ಪೇರು ಈ ಅಭಿನಯ್ ಉಪ್ಪರ್ ಕರ್ನೆ ಈ ದೇವಸ್ಥಾನದ ವಿಶೇಷತೆ ಐಡ್ ಬಕ್ಕ ಮಿತ್ ಶಿವನ ಟೆಂಪಲ್ ಉಂಡು ಅವಲ ಅಂಚನೆಗೆ ಉದ್ಭವ ಆತಿನಿಂದ ಪನ್ಪೇರು ಬ್ಲ್ಯಾಕ್ ಕಲರ್ किधर से जाना? हाँ इस साइड। भगवान तुम ही रक्षा करो हमारा। अभी नहीं, उधर हमको पानी मिलेगा ना। इससे पहले पकड़ लिया तो पूर्णिमा ಕಾಡಿಡು ಪೋರನಟ ಇಂಚೊಂಡು ದಾದೊಂಡು ದಾಲ ಗೊತ್ತಿದ್ದಿ ಎಂದು ಲೀಚ್ ಪನ್ಪೇರತ ನಮ್ಮ ಇಟ್ಟು ಜಿಗಣೆ ಪನ್ಪೇರು ಜಿಗಣೆ ಪನ್ಪೇರತ ಅವು ಉಂಡು ತುಳುಡ್ದು ಅದನ್ನ ಪನ್ಪೇರು ಮಾರ ನೆನಪುಲ ಬರ್ಪುಜಿ ಇಕುಲ್ ವ್ಯೂ ತೋಲಿ पूरे ऊपर है at the cloud. कौन? नहीं इसका So this is the place सी we are going. सिगरेट और कुछ भी नहीं है। बहुत ही जंगल में है हम लोग और यहाँ बहुत सारा बीच है। Guys, how's the feeling? थोड़ा डर लग रहा है यार सच में। डैनी, आर्यन, अक्षय, सच ऊपर जाने के बाद भी ले सकते हैं ना? पैर के नीचे चल जाए तो क्या करे? आर्यन, आर्यन, आर्यन मैं बात कर रही हूँ, तुम बात भी करना चाहिए ना। मैंने डर गया। हाँ भगवान, हम तो रीच हो गए हैं। इनको रीच आया टेम्पल। एक बार उधर जाके देख लो तुम्हारा पैर में है या नहीं। ಇಪ್ಪು ನಿಂಗೆ ತೆಲ್ಯ ಅವ್ವ ಇವಾಗ शिवाना टेम्पल रोज होने के लिए गुलाई पोवर आप जी सो यहाँ पे दाट निकले वीडियो मत वेट चेक तो बोली ये क्या है सत्यम? अल्प अनागदेवरन टेम्पल उंटु इवाग पूरा ಕಾಡೆ ಕಾಡ್ದ ನಡು ಟಿಪ್ಪನ ಟೆಂಪಲ್ ಈ ಎಲ್ಲಿ ಅವಾಗಿನಿ ಎಲ್ಲಿ ಆಗಿದೆ ಅಂಕಿ ಒಂತನೆ ತೆರ್ ಬರ ಸೊರಾಂಡ್ ನೆಕ್ಕಲ್ನ ಐ ಮೀನ್
ನಮ ಬೈದಿನಿ ಇತ್ತ ಕಾಡುಗು ಐಕಲ್ನ ಜಾಗಗ ನಮ ಬತ್ತದು ದಲ ಮಲ್ತನ ಐಕಲ್ ಬಿಡ್ಪಾನ ಇಂಬೆ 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 ಪೋದು ಐತಲ್ ಪೋಂತೊಂದೆ ತೂದು ಬಲ್ತೊಂಬ ಇದೆ ದಾದ ಓ ಕೇರೆ ಗೊತ್ತು ದಾಳ ಮಿನಿ ಕಂದೋಡಿ ಆದಿನ ಬಕ ಕಾಡುಡಿಲ್ಲ ನಮ ಈಗ ತೋಲಿ ವಾಯ್ಸ್ಲ ದೆಪ್ಪರ ಒಂದಿಜ್ಜಿ ನಂಚಿನ ಪ್ಲೇಸ್ ಉಂಡು ಬಂದಾಗ ಅದು ಗೊತ್ತಾಗ್ತದೆ ಮಿತ್ತಾರ ಒಂದಿಜ್ಜಿ ಪ್ಲೇಸ್ ಉಂಟು ಮಸ್ತ್ ಆಮೇಲೆ ಮಿತ್ತಾರೋಡು ನಮಕ್ ಹೋಗೋಡು ನಾಳೆ ವಾಪಸ್ ಆಯ್ತು ರೇಟಿ ಜಿಗಣೆದ ಕಾಟ ಅಲ್ಪ ಉಂಟೊಂದಿಲ್ಲ ನೆಟ್ಟು ದಾಳ ಇತ್ತನೆಲ್ಲ ಗೊತ್ತಾಗ್ಬಿಟ್ಟು ಬಿಕಾಸ್ ಮಾತೆಲ್ಲ ಒಂಚೆ ಕಲರ್ ಉಂಡು लास्ट लगा तो भी छोड़ दो यार, नहीं होगा निकालने के लिए भी। ಶಿವಂತು ರೇಪಲ್ ಎಂಕುಲ್ ಬಂಗನೆ ಬರೋಡತ ಇತ್ತ ಬಂದತ್ತು ಅವು ನಮ್ಮ ಓಲೆ ತೂವರೆ ಪೋಂಡಲ್ಲ ನಮಕ್ ಶಿವನ್ ತೂವರೆ ಬಂಗ ಬರ್ರೆ ತಿಕ್ಕೊಂಡೆ ಪಾರ್ವತಿ ನಾಂಡಲ್ಲ ತೂವರೆ ಮಗ ಒಂಚ ಪಾಲಿಗೆ ಬಂಗ ಬರ ಪೂಜೆ ನಮ್ಮ ಶಿವನ್ ಇತ್ತ ಲೈಕ್ ಫಾರ್ ಎಕ್ಸಾಂಪಲ್ ಕಾರಿಂಜೇಶ್ವರ ಅವಡು ಕೇದಾರ್ನಾಥ ಅವಡು ಬಂಗನೆ ಇಂಕ್ಲೆಗೆ ಫಲ I have, wait. Want? कॉल नहीं मिल रहा है। अकस्मात ఇక్కడ నెక్స్ట్ బట్టినాడా ఈ ప్లేస్ అని వరం విజిట్ మల్పలే లైక్ ఎడ్డా అప్పుడు मन कार्द मध्य आडपोದು लास्ट ನಮ್ಮ ದೇವರೇ ತೂನಾಗ ಒಂದು ಹಾಪಿನ ಖುಷಿ ನೋ मस्त दूर पोरोण नानला वाह कितना अच्छा सा स्माइल कोरियर वी आर कमिंग Salud. इंगुलो ಎಂಗಳು ಲಾಸ್ಟಿಗೆ ರೀಚ್ ಆಯ ಬತ್ತದು ಐ ಮೀನ್ ಪಂಡ ಅಲ್ಪ ರೀಚ್ ಆದ ಈತ ವಾಪಸ್ ಬತ್ತ ಈತೆ ಹಿಂಗಲ್ಲ ಇನ್ನೀತ ಟೆಂಪಲ್ ವಿಸಿಟ್ ಈತೆ ನಿಕುಲ್ ವ್ಯೂ ತೋಲಿ ಹಾಂ ಈತ ವಿಡಿಯೋ ನಿಕ್ಲೆ ಮಾತ ಇಷ್ಟ ಆದತ್ತಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಅಕಸ್ಮಾತ್ ನಿಕುಲು ಹೊನ್ನಾವರಗೆ ಬತ್ತಂಡ ಪ್ಲೀಸ್ ಈ ಜಾಗನ ವಿಸಿಟ್ ಮಲ್ಪುಲೆ ಮಸ್ತ್ ಶೋಕುಂಡು ಅಂಚೆನೆ ನಿಕ್ಲೆಗ್ ದಾಲ ಪನೋಡ್ ಇತ್ತನ ಲೈಕ್ ಓವಾಡಲ ಪ್ಲೇಸ್ ಇತ್ತನ ಇಂಕ ಸಜೆಸ್ಟ್ ಮಲ್ಪುಲೆ ಯಾನ್ ಪೋವರ ಆ್ಯಪಿನ ಅಂಚಿನ ಐ ಮೀನ್ ಸೋಲೋ ಅವಡ್ ವಿತ್ ಗ್ರೂಪ್ ಅವಡ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅನ್ನ ಬ್ಲಾಗ್ ಅಂತೂ ನೆ ಕ್ಲಾಸ್ ಮುಟ್ಟ ಥ್ಯಾಂಕ್ ಯು ಬಾಯ್ ಬಾಯ್ ಡೇ 4 ದಾದ ಪಂಡ ಇಂಕುಲು ಸೇಕ್ರೆಡ್ ಗ್ರೂಪ್ಸ್ ಹಾಂ ಇಂಕುಲು ಸೇಕ್ರೆಡ್ ಗ್ರೂಪ್ಸ್ ತು ವರ ಬತ್ತಿತ್ತೀನಿ ಅಂಚನೆ ಟೆಂಪಲ್ ದಲ್ಪನೆ ಇಪ್ಪನು ಮೋಲ್ ದಾದ ಮಲ್ ದಲ್ಪ ಇತ್ತೆ ಇಂಗ್ಲೆಂಡ್ 5 ಕಿಲೋಮೀಟರ್ಸ್ ನಡಪ ಒಂದಿಲ್ಲ ತುಮ್ ಹೇ
मूल पानी नर्तम पोई एड्डे अప్పుడు हम लोग अभी नीचे तक पैदल कर जा रहे हैं 5 kilometers. ಡೇ 4 ದ ಐ ಮೀನ್ ಸಿಚುವೇಶನ್ ಅಂತಲ್ಲ ಇಂಚೊಂಡು ಬಕ ಇತ್ತೆಂಕುಲು ನೆಕ್ಸ್ಟ್ ಪೋಂದಿಪ್ಪುನು ರಾಮ್ ತೀರ್ಥ ರೈಟ್ ರಾಮ್ ತೀರ್ಥ But ಟೆಂಪಲ್ before that, we have to eat because we are very hungry. Very much hungry. पण अल्प पोता निकले अब व्लॉग पड़ रहा टेंपल व्लॉग वीडियो भाई दिन अभी होन्नावर जाने का व्लॉग भी डालना है हम लोग जाने समय किया ना वो व्लॉग